ಏಳ್ ಕಡಲಂಚಿ ಪುಟ್ಟಿನ ಕೊರೋನಾ ಪನ್ಪಿ ಮಾರಿ ಬೆನಿಯೆರೆ ಪೋತಿ ಜೋಕ್ಲೆನ ಬೆರಿ ಪತ್ತುದು ಇನಿತಾತ ದಿನ ಅವ್ವೇತೋ ಊರುಲೆನ್ ಸೇರೊಂದು ನಮ್ಮ ಮಣ್ಣುಡೆ ನಮನ್ ಉಂತಂದಿಲೆಕ್ಕ ಮಲ್ತುದುಂಡು. ಲೋಕೊಗೆ ಕಂಟಕ ಆದ್ ಜನಮಾನಿಲೆನ ಜೀವೊಲೆನ್ ಬಲಿ ದೆತ್ತೊಂದು ತನ್ನಕುಲೆನೆ ತನರ್ದ್ ದೂರ ಮಲ್ತುದು ಸೈತ್ಂಡಲ ಕೈತಡೆ ಪೋವಂದಿಲೆಕ್ಕ ಮಲ್ತಿನ ಮಾರಿ ಕೊರೋನಾ ಮಾತೆರ್ನ ಉಡಲ್ಡ್ ಭಯೊನು ಪುಟ್ಟಾಂಡ್. ಏತ್ ಪುನೆಂಡಲ ಆ ಮಾರಿದ ಬಿದೆನ್ ಅಳಿಪೆರೆ ಜನಮಾನಿಲೆನ ಕೈಟ್ ಆವೊಂದಿಜ್ಜಿ. ಐಕ್ ಬೋಡಾದ್ ತುಳುನಾಡ ಮಣ್ಣ್ ಡ್ ಕಾರ್ನಿಕೊಡು ಮೆರೆಪಿನ ಮಾಯದ ಶಕ್ತಿಲಾಯಿನ ಧರ್ಮ ದೈವೊಲೆಡ ಮಾತಪ್ಪೆ ಜೋಕುಲೆನ ಭಕ್ತಿ ದುಡಲ ಅರಿಕೆ. ಲೋಕದ ಜನಕುಲೆ ಉಡಲ್ಡ್ ಪುಟ್ಟಿಂಚಿ ಭಯೊತ ತಾದಿಗ್ ಅಭಯದ ನಿರೆಲಾದ್ ಕೊರೋನಾ ಪನ್ಪಿ ವಿಷೊನು ನಿಕ್ಲೆನ ಮಾಯದ ದೃಷ್ಟಿಡ್ ತಟ್ಟ್ ಪಾರಾದ್ ಆರೋಗ್ಯ ಪನ್ಪಿ ಅಮೃತೊನು ಲೋಕೊರ್ಮೆ ಪಟ್ಟಲೆ.